ನಮಸ್ಕಾರ ಮಾತೆರೆಗ್ಲ ಇನಿ ಥರ್ಸ್ಡೇ ಎಂಕಲ್ ಮೀನ್ ಪತ್ತಾರೆ ಪೋದಿತ್ತ ಅಮ್ಮಾಜಿ ತಂಚಿ ಅಂಚ ರಡ್ಡ್ ಬೊಂಡಾಸ್ ತಿಕ್ಕಂಡು ಬೊಕ್ಕ ಕಿನ್ನೆ ಕಿನ್ನೆ ಒಂಜಿ 4-5 ಮೀನ್ ತಿಕ್ಕಂಡು ಬೊಕ್ಕ ಜಂಜಿ ತಿಕ್ಕಂಡು ಅಂಚ ಬೊಂಡಾಸ್ ಇತ್ತ ಏನಾಂಡಲ ಮನ್ಪೊಡು पाव तो लगेगा देखो आप इसका ये पेंटिंग करने में अच्छा है ये एक्चुअली छोटा बच्चा रहता है ना हाँ ये करता है छोटा रहता है तभी इसका पाउडर साई नो इसका पाउडर निकलता है ना सुखा के बच्चों को ಸ್ಕ್ವಿಡ್ ತಿಕ್ಕಂಡು ಏನು ಕ್ಲೀನ್ ಮಾಡ್ತೀನಿ ಮುಲ್ಪನೆ ಅನ್ನ ಸ್ವರಲ್ಲ ಬೋತನ್ इसको देखो सिंपल 2 मिनट ले रहे एक दो ना दोन ते माझे काय झाले बारीक एक ती ओळली हा ही धाकटी हा ए तो आता कळतो ए उठो उठो काला मारेगा ए तुझे इन ड्रेस उधर उड़े थोड़े से ऐसा पहले उत्कान उड़े जाए ನಮ್ಮ ಪತ್ತಿನ ಮೀನು ಜಂಜಿ ಬೊಕ್ಕ ಬೊಂಡಸ್ನ ಕ್ಲೀನ್ ಮಲ್ತ ಪಂಡ ಬೊಂಡಸ್ ಮಲ್ಪನಿತ್ತ ಬೊಕ್ಕ ಅವರಿನ ನೆಲ್ಲೆ ಮಲ್ಪುಗ ಬಂದ ವನಸಗ ಚಿಕನ್ ಮಜ್ಬೂಸ್ ರೆಡಿ ಉಂಡು ಅಂಚನೆ ಬೊಕ್ಕ ನಮ್ಮ ಇತ್ತೆ ಬನ್ನಗ ಏನ ಸ್ಕ್ವಿಡ್ ಪತ್ತೊಂಬತ್ತ ಪಂಡ ಇಂದು ಪತ್ತಿನ ಇತ್ತೆ ಫ್ರೆಶ್ ರಡ್ಡು ತಿಕ್ಕದಿತ್ತಂಡು ಅಂಚ ಏನು ಮಲ್ಪುಗ ಅಂದ ಪಂಡ ಪಿರ ಉದೀಂಡ ಮಸ್ತ್ ಆಪುಂಡು ಎಲ್ಲೆಗ ಜಂಜಿಲ ಉಂಡು ಅಂಚನೆ ಮೀನ್ಲ ಉಂಟು ಮುಚ್ಚಿ ಏನ ಬಂಗುಡೆ ಪುಳಿ ಮುಂಚಿ ಉಂಡು ಬೊಕ್ಕ ಇಂದದೆ ತೆತ್ತಿ ಬುಡ್ಜಿ ಅಂಚನೆ ಮೂಲು ಮಟನ್ದ ಏನನ್ನ ಮಮ್ಮಿನ ಸ್ಪೆಷಲ್ ಉಂಡು ಸೊ ಫುಲ್ ಬ್ಯಾಟಿಂಗ್ ಈಗ ಸಾಯಿನ ನ್ಯೂ ಬ್ಯಾಗ್ ಸ್ಕೂಲ್ ಕೊನಾರ ಏರ್ಕಂತೀನಿ ಸಾಯಿ ಥ್ಯಾಂಕ್ ಯು ಬಂಡರೆ ಲಾಯ್ಕೊಂಡೆ ಸಾಯಿನ ಸ್ಕೂಲ್ದೊಂಜಿ ಪೊನ್ನು ಸ್ಕ್ರಾಚ್ ಮಲ್ದಿನ್ಗೆ ತೋಜಲೆ ಏನ ಮಂದಿನಪ್ಪೋ ಹಾಂ ಪಿಂಕ್ ಕಲರ್ದ ಗರ್ಲ್ ಸ್ಕ್ರಾಚ್ ಮಂದಿನ ಅಲ್ಲೇ ಸಾಯಿಗಂತೂ ಫುಲ್ಲು ಗಿಫ್ಟ್ ಅವ ಆಯ ಪಾಡುನು ಎಂಕ ನೆರ್ಪಿ ನಿಂಬೆ ಓ ಪಾಡುನು ಸೆಟ್ ಪಾಡುಜೆ ಮನಸ್ ಬಂತು ಬಲ್ಲೆ ತುಪ್ಪಲೆ ಇಂದು ಪೊಕೆಮೊನ್ದ ಶೂಸ್ ಸೈನ ಆಯ್ತು ಡ್ರೆಸ್ ಅವ ಮಲ್ಲ ಒಂದತ ಎಲ್ಲೆ ಪಾಡ್ತು ಶೋಕೊಂಡು ಬೊಕ್ಕೊಂದು ಸೆಟ್ ತೋಜಲ್ಲ ಟೀ ಶರ್ಟ್ ಎಂದುಲ್ಲ ಎಂದು ಸೆಟ್ಟಾ ಹೌದಾ ಪಜಾಮ ಹಾಂ ಮಿತ್ತದು ಬಂದ್ಲ ನಮಸ್ಕಾರ ಮಾತಿರೆಗ್ಲ ಒಂದು ನನ್ನ ಫ್ರೆಂಡ್ಸ್ ಕಮ್ ಕೊಲೀಗ್ಸ್ ನಮ್ಮ ಡಿನ್ನರ್ ಔಟಿಂಗ್ ಪೋಂದುಲ್ಲ ಅಂಚ ಆಫೀಸ್ ಹಿಡ್ದೆ ರೆಡಿ ಆದ ಪೋಂದುಲ್ಲ ಎಲ್ಲ ಲೆಟ್ಸ್ ಗೋ ಎಲ್ಲ ಎಲ್ಲ ರಡ್ಡು ಜನ ರೆಸ್ಟೋರೆಂಟ್ ನಾಡೊಂದುಲ್ಲೇರು ಬೋತ್ Say hi now. ವನಸ್ ಬಂತದ ಅದನ್ನ ಪೈನ ವಿಡಿಯೋ ಮಾಡ್ತಾರೆ ಖಾಲಿ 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 ಪ್ಲೇಟ್ ಆಲ್
ವನಸ್ಪುರಾಣ್ ಹಾಯ್ ಬಲ್ಲೆ ಬೊಕ್ಕ ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೆ ಅಂಚ ಶಾಪಿಂಗ್ ಉಂಡು ಅಂತ ಅಂಚ ಸಿಟಿ ಸೆಂಟರ್ ಪಿದಡ್ನಿ ಸಾಯ್ ಏನ ಬೋಡು ಹಾಂ 6 ಟಾಯ್ಗೋಸ್ಕರನೇ ಬರ್ಪೇನೆ ಸಾಯ್ನ ಪಿರಪುಲ್ಲೆ ಡ್ರೆಸ್ ತೋಜಲ್ಲ ಶೋಕುಂಡು ಡ್ರೆಸ್ ಏರ್ಕಂದಿನಿ ರೇಗ ಏರ್ಕಂದಿನಿ ಅಮ್ಮ ನಕಲ್ ಮೂಲುಲ್ಲ ಮಸ್ತ್ ಬೆಚ್ಚ ಉಂಡು ಅಮ್ಮ ಇಂಚಿ ಬಲ್ಲ ಐತೆ ವಿನೀತ್ ಮಿಲಿಟ್ರಿ ಸೇರ್ರ ಮಿಲಿಟ್ರಿ ಕಟ್ಟುವಲ್ದಿನಿ ಸಾಯಿ ಚೂಚಾ ಸಾಯಿ ತುಲೆ ಸಾಯಿ ಚೈನ್ ಪಡ್ದಿರ ವಾಚ್ ಉಂಡು ಸಾಯಿನ ವಾಚ್ ತುಲೆ ಶೋಕ್ ಉಂಡ್ಯಾ ಮಿಲಿಟ್ರಿ ದಾರಲ್ಲ ಮಿಲಿಟ್ರಿ ದಾರ ಎಂಕಲ್ ಸಿಟಿ ಸೆಂಟರ್ ರೀಚ್ ಆಯ ಬೆಚ್ಚ ಮಸ್ತ್ ಬೆಚ್ಚ ಉಂಡು ಸಾಯ್ ಹಾಯ್ ಅದಕ್ಕೆ ಎಣ್ಣೆ ಎರಡು ಹೌಸ್ ಉಂಡತೆ ಮುರಣಿ ಕಂದಿನ ಗರ್ಲ್ಸ್ನ ಡ್ರೆಸ್ ಪೂರ ಶೋಕ್ ಉಂಡು ಬ್ಲೂಲ ಶೋಕ್ ಉಂಡು ಒಂದು ಬನ್ನ ಇರ ಏನ ಸೈಜ ಸಾಯಿನ ಟಾಯ್ ಶಾಪಿಂಗ್ ಒಂದು ಏನ ಬೋಡು ಸಾಯಿ ಏನ ಹೋಗಿ ಎಡೆ ತೂದ್ಪಲ್ನ ವಾಟ್ ವೇರ್ ಇಸ್ ದ ಗಾರ್ಡನ್ ಓಕೆ ಪೊಕ್ಕಡೆಗೆ తో ನೀರು ಬೊಕ್ಕ ಪ್ಲೇ ಮನ್ಪುಜರ್ ಏನ ಯಾ ಸಾಯಿಗೆ ಕುಕ್ಕಿ ಬೋರ್ಡ್ಗೆ ಕುಕ್ಕೀಸ್ ಏನ ಏನ ಮನ ಶಾಪಿಂಗ್ ಸಾಗರ್ ಮುಲ್ಕುಲ್ದಿರ ಇತ್ತೆ ಕಾಲ್ ಬತ್ತಂಡ ಪಂಡ ಯಾನ ಕಾರ್ಡ್ ಸ್ವೈಪ್ ಮಲ್ತೆ ಏನು ಆತೆ ತೆಗೆತೊನ್ನಿ ಕೆಂಡಿರ್ ಆತ ಮೂಲ ಐಟ್ ಉಪ್ಪುನೆನ್ನ ಮಾತ್ರ ಬ್ಯಾಗ್ ಶೂಸ್ ಪುರಾಣ್ ಎಡ್ಡೈತಂಡತೆ ಸೇಲ ಎಂಗ್ಲೆಗ್ ಒಂಜಿ ವೆರಿ ಗುಡ್ ಡೀಲ್ ಎಡ್ಡ ಬ್ಲ್ಯಾಕ್ ಫ್ರೈಡೆಗೆ ತನ್ಲ ಕಾಣ್ ಜಗೆತೊನ್ನಿ ಎಲ್ಲೇ ಆಫರ್ ಫಿನಿಶ್ ಎನ್ನ ಅಪ್ಪ ಅಂತೂ ಅರೆ ಶಾಪಿಂಗ್ ಮನ್ಕೊಂಡು ಬಂಡ ಓಕೆ ತಿರುಗುನ ಹಿಡ್ದು ಅರೆ ಕಾರ್ ಬೇನೆ ಒಂದು ನಾಳೆಲ್ಲ ತಿರ್ಗೊಂದಿದ್ದಾರೆ ವಾ ನಮ್ಮನಿದ ನರಮನೆ ಆ ಪಾಪ ಎಂಗ್ಲ ವಿನೀತ ಈ ಬ್ಯಾಗ್ ಪತ್ತರ ವೈದಿಲ್ಲ ಕಾತನ್ ನಿಕ್ ಶೂ ತಿಕ್ಕಿಜಾ ಹಾ ಕೆಲವು ಶಾಪಿಂಗ್ ಆತ ಅಡಿಡಾಸ್ ಇರ್ಲಿಜ್ಜಾಡ ಈತ್ ಮಾತ್ರ ಶಾಪಿಂಗ್ ಆತ ನಮ್ಮ ಮೌಲ್ಲ ಉಂಡು ವಿನೀತ್ನ ಕೈಟ್ ಮೂಲು ಕೆಲವು ಶಾಪಿಂಗ್ ಆಡತ್ತೆ ಸಾಯಿ ಇರ್ನ ಕೆಲವು ಟಾಯ್ ಸಾಯಿನ ಆಂಡು ಉಂಡು ಟಾಯ್ ಇರ್ನ ತೋಜಲೆ ಕಮ್ಮಿ ಅಂಕಲ್ನ ಸಿಟಿ ಸೆಂಟರ್ಡ್ ಶಾಪಿಂಗ್ ಮಾತ ಆದಿತ್ತ ಇಂಕಲ್ ವಸಂತಮ್ಗೆ ಬತ್ತ
ಶಕ್ಕುನಕಲ್ಲ ಮೂಲೆ ಇತ್ತರ್ಗೆ ಶಾಪಿಂಗ್ ಮಲ್ತೊಂದವಲ್ಲ ಅಂಚ ಕಾಲ್ ಮಂತಿತ್ತರ ಅಂಚ ಅಕ್ಲೆಗ್ ವೆಯ್ಟ್ ಮಾಡ್ಕೊಂಡು ಸ್ವರಕ್ಕೆ ಸ್ತುತಿನ ಶುಗರ್ ಕೇನ್ ಚಾನ್ಸ್ ಇಜ್ಜ ಉಂಡ ಶುಗರ್ ಕೇನ್ ಉಂಡ ಮೊದಲು ಅಂಚ ವಸಂತ ಮುಗ್ಬತ್ತ ನಿಕ್ಕದ ಸಾಯಿ ಒಳ್ಳೆರ ಸಾಯಿ ದಾದಾ ದಹಿ ವಡ ಪಾನಿಪುರಿ ದಹಿ ವಡ ಇರಾ ಅಮ್ಮನ ಇಂಚೆನ ದಹಿ ವಡಾಗೆ ಬುಕ್ಕೆಂಚೆ ವಡ ಇರೇಗೊಂತ ಡೆಕೋರ್ ಮಂತ್ ಕೊಡ್ತೀರಿ ನಾರ್ಮಲ್ ದಹಿ ವಡ ಆ ಪ್ಲೇಟ್ ಪೂಡ್ಸಿ ಪ್ಲೇಟ್ ಟೇಸ್ಟ್ ಮಾಡ್ತಾರೆ ನೋ ಇಟ್ಸ್ ಬೇಲ್ಪುರಿ ಬೇಲ್ಯಾ ಬೇಲ್ಪುರಿ ಆಯ್ ನಮ್ಮೊಂದಿದ್ದೆ ಬೇಲ್ಪುರಿ ಮಾಡಿ ಜ್ಯೂಸ್ ಹಾಯ್ ಆಂಡ ಶಾಪಿಂಗ್ ಸ್ತುತಿ ಹಾಯ್ ಪಕ್ಕಡೆ ಎಕ್ಸೈಟ್ಮೆಂಟ್ ಸ್ತುತಿ ತೂವಂದಿಲ್ಲ ಕಿಚನಲ್ಲ ತೂವಂದ ಚೋಲೆ ಭಟೂರೆ ಮಲ್ಲನೆ ಐತೆ ಯಾನಿನ್ನೆ ರಡ್ಡು ಕೊರ್ಪೇರು ಅಂತ ಇಲ್ಲಡೆ ಬತ್ತಿಲ್ಲಕ್ಕನೆ ವಿನೀತಗ ಬೇಲೆ ಸಾಯಿನ ಟಾಯ್ 19 నేను ಫಿಕ್ಸ್ ಮಾಡ್ಪುನ ಸಾಯಿ ಇರೇ 19 ಅಂತ ಈರ್ ಫಿಕ್ಸ್ ಮಲ್ಪೋಡು ಒಕ್ಕ ಹಿಂದೆ ಇರ್ 19 ಒಂಜೆ ನಾವು ಲೆಗ್ಗೋದ ಟಾಯ್ 19 ಒಕ್ಕೊಂಜಿಂದ ಏನ ಹಿಂದೆ ಎಂಕಲ್ ಶಾಪಿಂಗ್ ಮಾತಾದ ಇಲ್ಲಾಗ ಬತ್ತ ಮಸ್ತ್ ಲೇಟ್ ಆಂಡ ಬೈತ 11 ಗಂಟೆ ಮುಟ್ಟ ಆಂಡ ಮಸ್ತ್ ಟ್ರಾಫಿಕ್ ಲೇತ ನಂಚ ಇದು ಮಾತ ಶಾಪಿಂಗ್ ಆತಂಡ ಇತ್ತೇನೇನು ದೆತ್ತದಿ ಓಡ್ಬೇರ ಸಾಯಿ ಬತ್ತಿಲಕ್ಕನೆ ವಿನೀತಗ ಬೇಲೆ ಕೊಡ್ತೆ ಆಯ್ನ ಲೆಗೋ ಫಿಕ್ಸ್ ಮಾಡ್ತಾರ ಅವಿನಿ ಆಪಿಲ್ಲ ಕಿಜ್ಜಿ ಆವ ಇನಿ ಹಾಂ ಇಂದ ಇತ್ತಿನ ಟಾಯ್ ಪೂರ ಒಯ್ತು ಪಾಡ್ದಾರತ್ತೆ ಇಡೀ ಹಾಲ್ಡ್ ಏರ್ ಕ್ಲೀನ್ ಏರ್ ಮನ್ಪುನು ದೇ ಇರ್ ಅಮ್ಮ ಮಲ್ಲ ದಾದಿಲ್ಲ ಪಲ್ನೆ ಕ್ಲೀನ್ ಮಾಡ್ಕೊರ್ರೆ ಪೋಲೆ ಚೇಂಜ್ ಮನ್ಪುಲೆ ಬುಷ ಮನ್ಪುಲೆ ಚೇಂಜ್ ಮನ್ಪುಲೆ ದಾಯಗಿಯಾ ಮಮ್ಮಮ್ಮ ಅಂತದ್ದು ಚಿಕನ್ ತಿಂದದ ಬುಷ ಮಲ್ಪುನೆ ಹಾಂ ಓಕೆ ಇಡೀ ಇತ್ತಿನ ಟಾಯ್ ರೂಮ್ದ ಟಾಯ್ನ ಪೂರ ಕಂತ ಪಾಡ್ದಾರತ್ತೆ ಏರ್ ಕ್ಲೀನ್ ಮನ್ಪುನು ಮಮ್ಮ ಹೆಂಗೊಂಜಿ ಕ್ಯೂಟ್ ಏನ ನೋಟ್ ಪ್ಯಾಡ್ ತಿಕ್ಕೊಂಡ ಹೆಂಗ ಆಫೀಸ್ ಬತ್ತಪ್ಪಾರೆ ನೋಡು ಅಮ್ಮ ಆಫೀಸ್ ಬತ್ತಪ್ಪಾರೆ ಶೋಕುಂಡು ಕಲ್ಲರ್ ಇನ್ನೊಂಜಿಗೆ ತೊನ್ನಿ ಬೊಕ್ಕೊಂಜಿ ಅಮ್ಮನ ಪರ್ಫ್ಯೂಮ್ ಅದನ್ನುಂಡು ಇನ್ನೊಂಜಿ ಕ್ಯೂಟ್ ಬ್ಯಾಗ್ ಶೋಕೊಂಡು ಇಂದು ಏನ ಎಸ್ ಚಿಕ್ಕಂದ ಬ್ರ್ಯಾಂಡ್ ಅಸು ಶೋಕೊಂಡು ಕಲ್ಲರ್ ಒಂಜಿ ಚಪ್ಪಲ್ ಮಮ್ಮಿಗೆ ತೊನ್ನಿ ಇಂದುಲ ಸೇಮ್ ಬ್ರ್ಯಾಂಡ್ ಎಸ್ ಚಿಕ್ ಬಂದು ಇರ್ನತ್ ಅಮ್ಮಮ್ಮನ ಶೋಕುಂಡು ಮಸ್ತ್ ಬೊಕ್ಕ ಬಾಕಿದ ಮಾತ ಗಿಫ್ಟ್ ಮಲ್ಪುನ ಐಟಮ್ಸ್ ಅಂಚ ನನ್ನ ಪೂರ ಐತೈತ ಜಾಗಡ್ದಿ ಓಡಾವೇನ ಒಕ್ಕ ವನಸ್ ಮಲ್ಪುನು ಜೆಪುನ್ ಅಂಚ ಇನ್ನಿತ ವೀಡಿಯೋ ಡಾತೆ ದುಮ್ಮದ ವೀಡಿಯೋ ಇಡ್ತಿಕ್ಕಾಗ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಕಮ್ ಹಿಯರ್ ಸೇ ಗುಡ್ ನೈಟ್ ಹಿಯರ್ ಕಮ್ ಹಿಯರ್ ಲವ್ ಯು ಆಲ್ ಬಲ್ಲ